ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತರೆಗಳು ಸ್ವಲ್ಪ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೆನ್ನೈ ಮಠದ ಒಟ್ಟು ಸೇರಿಕೆ 3 ವಾರದ ಉಪಚಿತನ ಬಲಿ ತೇಲ್ಪಲೆ ಕುಸಲ್ದ ಪಂತ ಎಸ್ಎಲ್ ಆಜತ್ತ ಈ ಸಂಚಿಕೆ ನಿಖಲನ್ನು ಮೊಕ್ಕೆಡೆದುಕೊಂಡು ಬಂದು ಈ ಒಂದು ಲೇಸಿಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ. ಸುಧೀರ್ ಶೇಟ್ ಮೇರ ತಾಲೀಕದ ಚರಿಷ್ಮಾ ಬಿಲ್ಡರ್ಸ್ ಅಂತ ನೆತ್ತ ತರೆ ಬರವು ಚರಿಷ್ಮಾ ಬಿಲ್ಡರ್ಸ್ ಬಲಿ ತೇಲ್ಪಲೆ ಕುಸಲ್ದ ಪಂತ ಶಿಕ್ಷಾ ಅಂಚನೆ ಲೇಸಿಗೆ ತೆರಣ ದಿಂಜ ದಿನಕಲು ಸಿಟ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಕಲಿಗಳ ಸೊಲ್ಮೇನ್ ಪನೊಂದು ಒತ್ತು ಸಹಕಾರ ಕೊಡ್ತಿನ ಕಲಿಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಕಲಿ ಮಾತೆರೆಗಳ ಸೊಲ್ಮೇನ್ ಪನೊಂದು ಇನ್ನಿತ ಈ ಎಗ್ಗೆಡ್ಲ ತೀರ್ಪುಗಾರ 2 ಜನ ತೀರ್ಪುಗಾರನ ಮೊಟ್ಟುಗಲಿ ಈ ಕೂಟದ ಗುರ್ಕಾರನಕಲು ವಿಜಯನಾಥ್ ವಿಠಲ್ ಶೆಟ್ಟರ್ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಕಲೆಲ್ಲ ಎದುಕೊಂಡೊಂದು ಕಲಾವಿದರೇನ ಪುಗಾರ್ತದ ಕಲಾವಿದರಿ ಕಲಕ್ ಬರ್ಪಿಂಚಿದ ಹೊರತು ತೂವರ ಕಾತೋದುಪನ ನಿಕಲೆಲ್ನ ಎದುಕೊಂಡೊಂದು ಇತ್ತ ಕಲಕ್ ಎದುಕೊಂಡೊಂದಿಲ್ಲ ಪಂಚಶಕ್ತಿ ಕಲಾವಿದರ್ ಮಿಜಾರ್ ಪಂಚಶಕ್ತಿ ಮಿಜಾರ್ ದಾಖಲೆಯನ್ನು ಎದುಕೊನಗ ಜೋಡು ಕೈತ ತಾಟಿದ ಒಟ್ಟು ಮಂಗಳೂರಿನ ಜನರಿಗೊಂದು ಸಂತಸದ ಸುದ್ದಿ. ಜೀವನದಲ್ಲಿ ಓಲಾ ಬೊರ್ಚಿ ಎಂದು ಸುಸೈಡ್ ಮಾಡಲು ಟ್ರೈ ಮಾಡಿದ್ದೀರಾ? ಬುಡದಿ ಜೋಕಲ್ನ ಕಿರಿಕಿರಿಯೇ, ಸಾಲದಾಕಲ್ನ ಉಪದ್ರಡು ದೆಂಗಿದುಗುಳ್ನ ಪರಿಸ್ಥಿತಿಯೇ? ಹಾಗಾದರೆ ಸ್ವಲ್ಪ ನಿಲ್ಲಿ. ನಂದಿಗುಡ್ಡೆ ಮಸನದಲ್ಲಿ 5 ವರ್ಷ, ಬೋರುಗುಡ್ಡೆ ಮಸನದಲ್ಲಿ 2 ವರ್ಷ ಘೋರ ತಪಸ್ಸು ಮಾಡಿ ಸಿದ್ಧಿ ಗಳಿಸಿದ ಬುದ್ಧಿಮಾಂದ್ಯ ಮಂತ್ರವಾದಿ ನಿಮ್ಮ ಊರಲ್ಲಿ. ಇವರಿಂದ ಪರಿಹಾರ ಕಂಡುಕೊಂಡ ಹಲವು ಮಹಿಳೆಯರು ತಮ್ಮ ಕಂಡನಿ ಬಿಟ್ಟು ಸುಖ ಜೀವನ ಮಾಡುತ್ತಿದ್ದಾರೆ. ಇವರು ಮಾಟ, ಮಂತ್ರ, ಮರ್ದಿಗಕ್ಕಿಸುವುದು, ಕಂಡನಿ, ಗೊಡದಿ, ಲಡಾಯಿ, ಪಟ್ಟದವಾಡ್ನು, ಗಾಲಬಾಡ್ನು ಇತ್ಯಾದಿಗಳನ್ನು ಕ್ಷಣ ಮಾತ್ರದಲ್ಲಿ ಮಾಡುತ್ತಾರೆ. ಒಮ್ಮೆ ಭೇಟಿ ಕೊಟ್ಟು ನಿಮ್ಮ ಜೀವನ ಬರ್ಬಾತ್ ಮಾಡಿ. ವಿಶೇಷ ಸೂಚನೆ, ಕುಲೆಗಳಿಗೆ ಹಾಸ್ಟೆಲ್ ಸೌಲಭ್ಯವಿದೆ. ಶ್ರೀ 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 ಸಕಲ ಕುಟಿಲ ಚಪಲಾನಂದ. ఈయన గలట దీన్ని కల్లా వనజ వనజ వనస్ ಮಾಲ್ತದ ತಟ್ಟೆನ್ ಸೀದಾ ಉಳಾಕ ನೋಡು ಒಟ್ಟು ನತ್ತು ಸುನಂದ ಏನ ನಿಂದು ದಿನೇ ದಿನೇ ಹೊಟ್ಟೆ ದೊಡ್ಡದಾಗ್ತುಂಟು? ಗ್ಯಾಸ್ಟಿಕ್ ಗ್ಯಾಸ್ಟಿಕ್. ಇದು ಗ್ಯಾಸ್ಟಿಕ್ ಅಲ್ಲ, ಇದು ದಿನೇಶನ ಮಿಸ್ಟಿಕ್. ಹೋಗಿ ನೀವು ಅವರ ಹಾಗೆ ಇಲ್ಲ, ನಾಳೆ ಸ್ವಲ್ಪ ಮಸರ ಮಾಡಿ. ಕುಲಿಯಕ್ಕೂ ಸಮೇತ ರೊಮ್ಯಾನ್ಸ್ ಮಾಡ್ತಂದಿಲ್ಲ. ಯಾನು ಜನ ಸಮಸ್ಯೆನ ಪತೊಂದು ಈ ಮಂತ್ರವಾದಿ ನಾಡಿ ಬೈದೀನಿ. ಈ ಜನ ಜನಲ್ಲೇನ ಬುಡೇದಿನ ದೂರ ಮಲ್ದಿನಿ. ದೇವ ಏನ್ ಕೊಂಚ ರೊಮ್ಯಾನ್ಸ್ ಮಾಲ್ ಬರ ಜಾಂತಿಲ್ಲ ಕಾತನು. ಇನಿ ದಾದನೆ ಅವಾರ್ಡ್ ಮುಲ್ತಿಯಾನ್ ಪೋಪುನಿ ಮದ್ರಾದಿಲ್ಲ ಬರ್ಬೇನೆ. ಬತ್ತನ ತಾಯಿ ತಡಮಲ್ತ ಈ ಬತ್ತತೆ ಬರ್ಪಾನಿಗೆ ನಿಗಾಂಟು ಗೊತ್ತಿತ್ತಂಡು ಬಲ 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 ಸ್ವಾಮಿಲೆ ಯಾನಂತೆ ಇಜ್ಜಿ ಈಯತ್ ಬಗ பொண்ணுக்குள்ளே ಏರ್ನ எனது முதல் அவ்வாறு என்ன நடந்து போய்த்தால் ಓಯ್ ಏನಿ ಭಸ್ಮ ಕೊರಿಯೆ ಕೇಳ್ರ ಅಪ್ಪ ಟಿಕೆಟ್ ಟಿಕೆಟ್ ಮಾತ್ರ ಆಗಿಲ್ಲ ಯಾನ ಚಿರು ಮುಟ್ಟೆ ಮುಟ್ಟಲ ಓ ನಾಟಿ ಯಾನ್ ಮುಟ್ಟು ನಾ ಕಿಚಿಲಿ ಅಪ್ಪು ಆಯ ಮುಟ್ಟು ನಾ ನಾಟಿ ನಾಟಿ ಅತ್ತ ಪಂಪು ಶಿಷ್ಯ ನನ್ನ ತಡಮಲ್ಪುನ ಸರಿಯತ್ತು ಶಿಷ್ಯ ಅಂದ್ ಮಂತ್ರವಾದಿಲ್ಲ ಯಾನಿಕ್ಕಿನಿ ಪೋದು ಈರ್ನ ಬೆಡ್ಗೆ ರಡ್ಡಟ್ಟಿ ಮಲ್ಲಿಗೆ ಬಿಕ್ಕದು ಈರ್ನ ಮಂಚ ರೆಡಿ ಮಲ್ತಿ ಇದು ಬರ್ತೆ ಮಂಚೋ ರೆಡಿ ಮಲ್ತಿತ್ತು ಐಕ ಪೂ ಬಿರ್ಕದ್ ಬರ್ರೆ ಎನ್ನಲ ಕುಲೆತಲ ಫಸ್ಟ್ ನೈಟ್ ಕುರಿ ನೀರ್ ರೆಡಿ ಮಲ್ಪಿಯ ಇಡಲ್ಲ ಐದು ಬೊಕ್ಕ ಮಲ್ಪು ಈ ಕುಲೆನಕ್ಕೊಂದು ಜಾಗ್ರತೆ ಕಬಾಟ್ ಹಿಡ್ದಿಲ್ಲ ಜಾಗ್ರತೆ ನೆಕ್ಲೆ ಗುಂಜಿ ಕುಲೆಕ್ಲೆ ಒಟ್ಟಾರೆ ಮೂಲೆ ತಿಕ್ಕೋಡ ಯಾನೊಂದು ಯಾಪ ಬುಡಿದಿ ನೋಟು ಒಟ್ಟಾಪೇನ ದಾದ ನಮ್ಮ ತೀವ್ರೆ ಪೂಜಾ ಲಾಜಿಕ್ ಅಯ್ಯೋ ಪೊಲೀಸ್ ರೈಡ್ ಅಂಡ ಈ ಕುಲೆಕ್ಲೆಗ್ಲ ಒಂದು ಆನಂದ ಉಷ್ಣಯ ಸಾರಿ ನಿಕ್ಕೆ ಕಲ್ಪವೇ
ಕೋಟೆ ಅಂದೆ ಏ ದಾದ ಮಲ್ತೊಂದುಲ್ಲ ಯಾಕಲೇನು ಮತ್ತೊಂದು ಮತ್ತಿದಪ್ಪ ನೀ ಮತ್ತಿ ಸೂಪರ ಹಾ. ಮನಿ ಪುಚ್ಚಿ ತುಲೆ ಬೆಲ್ಲ ಮಾರಾಯ ಬೆಲ್ಲನೆ ಪೋಯೆ ನಾನೇನ್ ತಿರ್ತಬಾರ್ದು ಡ್ಯಾಮೇಜ್ ಮಲ್ಪೋಚಿ ಕೊರಡೇನ್ ಬಿರ ಪ್ರಶಾಂತವಾದ ವಾತಾವರಣ ಈ ವಾತಾವರಣ ತೂಂದು ಪುನಗ ಮೈ ಮನ ಪೂರ ತಪಸ್ಸು ದಂಚಿ ವಾಲೊಂದುಂಡು ಅದೇ ನಿಮ್ಮೆಲ್ಲ ತಪಸ್ ಮಲ್ತೆ ನೆಂಚ ఏరవు ఏకాంతుడు నగ్న మగ్న స్థితిటు ತಪಸ್ಸು ಕುಲ್ದು ಪುನಗ ಏನ ತಪಸ್ಸು ಭಂಗ ಮಲ್ತಿನ ಹುಲು ಮನವೇ ಏರವು ಯಾನವು ದಾದ ನೊರೆ ಮಾನವ ಏರಿಯೈ ದಾದ ಕತೆ ಎನ್ನೊಂಜಿ ಸಮಸ್ಯೆ ಉಂಡು ಐನು ಸಾಸ್ ಮುರ್ಕ ತಿನ್ಲ ಓವೇನೆ ಸಮೋಸ ಸಮಸತ್ತಿ ಬಗೈನ ಎನ್ನೊಂಜಿ ಸಮಸ್ಯೆ ಉಂಡಿ ಸಮಸ್ಯೆ ಆ. ಐನು ಸಾಹೇಬ ಸರಿ ಬಾಯಿ ಬಿಡ್ದು ಬನ್ಲ ಮಾನವ ಆ. ಸಮಸ್ಯೆ ಎಂದು ಬಂದ್ಪುನಗ ನಮ್ಮ ಏಪಲ ಬೋಡಿಯರ ಬಲ್ಲಿ ಆ. ಏಪಲ ಬೋಡಿಯರ ಬಲ್ಲಿ ಆ. ಸಮಸ್ಯೆ ಬಂಡ ದಾದ ದಾದಾ ಒಂದು ಚಡ್ಡಿ ತಿಲಕ ಅವು ಎಂಚ ಎಲ್ಲಾಡ್ ಮಲ್ಲಾಡ್ ಮಾತೆರಡಲುಂಡು ಸಮ ಸಮ ಹಾ ದಾದ ಒಂದು ಚಡಿ ತಿಕ್ಕುಜಿ ಐಕ್ ಇರೇ ಸಮಸ್ಯೆ ಜಾನ್ ಸಮಸ್ಯೆ ಉಂಡು ಗುಲಾಡ್ ಆಜಿಡ್ರ ಮಾಡ್ದೆ ಅವು ಬಿಡಿಯ ನಿನ್ನ ಸಮಸ್ಯೆ ದಾದ ಬಂದ್ಲ ರಡ್ಡ್ ತಿಂಗಳು ತಿಂಚಿ ಬೆರಿ ಬಿಡೊಂದಿಚ್ಚಿ ನಾಯ ಕುಲೆಯೇ ಏರ್ನ ಎನ್ನ ಪೊಡೆದಿನ ಕುಲೆಯೇ ತಂಡಸು ಪೋರೈಚಿ ಎನ್ನ ಚೊಂಬು ಬತ್ತದ್ಕೊಂಡ್ ಪುನಿಯೇ ಮೀಯರೆ ಪೋರೈಚಿ ನೀಡ್ದ ಗೇಟ್ ವಾಲ್ ಬಂದ್ ಮಲ್ಪುನಿಯೇ ಮಂತ್ರವಾದಿಲ್ಲ ಏನ್ ಚಾಂಡಲ ಎನ್ನ ಪೊಡಿದಿನ ಒಂಜಿ ಕುಲೇನು ಪತ್ತದು ಇನ್ನು ವಾಸ್ಟ್ ಹೇಳಿದೀವನ್ನೇ ಹೆಂಗ್ ಕೊಂಚ ಅರ್ಧ ರೇಟ್ ತಿಕ್ಕಂಡೆ ಅವು ಏನ್ ಅರ್ಧ ರೇಟ್ ತಿಕ್ಕರಂದ ಶೋರೂಮ್ ಏ ಕುಲೆ ಅವ್ ಏತೋ ಕುಲಕ್ಕೆ ದತ್ತ ಕೈಡ್ ದಕ್ಕದ ಬಲ್ತ ಕೈಡ್ ಗೊಬ್ಬಂದಿತ್ತಿನ ಈ ಮಾಟ ಮಂತ್ರವಾದಿಗೆ ನಿನ್ನೊಂಜಿ ಬೊಡದಿನ ಕುಲಂಜಿ ಮಲ್ಲ ವಿಷಯನ ಏ ಇತ್ತ ಸ್ಪಾಟೆಡ್ ಇಲ್ಲದ ಅಟ್ಟೋಡು ನಾಲುಂಡು ಕೋರಿಯಾ ಅಲ್ಲಯ್ಯ లాకియా ಅದು తెలవు తమ్మిలగా కోరి మంత్రవాది గారు ఏంటి ఇక్కడున్నారు ఇక్కడున్నాడు ఇక్కడ రారా రాను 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 రారా రాను వాట్ ఏ సెక్సీ వాయిస్ ఇంకా వాయిస్ కేందు ఎన్న ఉడలుడు ఇష్క్ ప్యార్ మొహమ్మద్ ఖాన్ ಏರ್ ನಿನ್ನ ಅಮ್ಮೆ ಮೊಹಮ್ಮದ್ ನಮ್ಮ ಕುಲೆ ಮಾರಾಯ చెక్కి హాయ్ బైదివి మంత్రవాది మరగట్టు పోయి ನಮ್ಮ ಕೇಂಡನ ಅವನು ಕುಲೆ ಕುಲ ಅಟ್ಟೋಡ್ಕೊ ಬಂದು ಇಸ್ಪಿಡ್ಕೊ ಬಂದು ಅಟ್ಟೋಡು ಹೌದಾನಿ ಕುಲ್ಲ ಅಟ್ಟೋಡ್ಕೊಂಡು ಸ್ಪೀಡ್ ಗೊಬ್ಬನು ತೀರ್ತು ಗೊಬ್ಬಲೆತ್ತ ತಿತ್ತುಕೊಬ್ಬಂಡ ಪೊಲೀಸ್ ರೈಡ್ ಅಂಡ ಪೊಲೀಸ್ ರೈಡ್ ಅಂಡ ಏರಿ ಒಂದು ಎನ್ನ ಪೊಡೆದಿನ ಕುಲೆಯೇ ಯಾವಲ್ಲೇ ಈರೇನಡು ಸೇಲ್ ಮಲ್ಪೋರತಿ ಯಾನಿತ್ತೆ ಈರ್ ನನ್ನ ಎತ್ತಿರ್ ಬರ್ತುವೆ ಹಾಂಡ ಯಾನು ಪರ್ಪುಜಿ ಹೌದಾನೆ ಯಾನಿತ್ತೆ ಯು ಬಿ ಸ್ಟ್ರಾಂಗ್ ಬಿಯರ್ ಬರ್ದು ಹೋಯ್ ವಾ ಕರ್ಮದ ಬಡಿದಿ ಕುಲಿಯ ನಿನ್ನ మంత్రవాదిల ఈరుల్లరు ఎన్న పొడిదిన కులెండు ఏం చాండల వెళ్ళిపోతుంది పాడలే అడ్మిషన్ అడ్మిషన్ రారా ಇವರ పోరా ಚಾಪೇಟ್ ನೆರ್ದೊಂಜಜ್ಜ ದುಮ್ಮುದಿಂಡ ನನ್ನ ಮಾಟ ಮಂತ್ರದ ಆಸಕ್ತಿನ ತೋಡು ಮರ್ಯಾದೆ ದುಲಾಯ್ಪೋ ಪೋಪನ పోమాటే నా పోమాటే ಒಳಗೆ ఈయన ఈయన గెలటే ಏನಮೇ ಏನ ಗಲಾಟೆ ಈತ ಮಾಟ ಮಂತ್ರ ಮೂರ ಮಾಲ್ತದ ಈತ ಪುರ ಶಕ್ತಿ ಸಿದ್ಧಲೇನ್ ಬಡದೆ ಒಂಜಿ ಹೊಸಾತ ಕುಲ ಅಡ್ಮಿಷನ್ ಆತನ್ ಮಾರೆ ಅನೊಂಜಿ ಉಲಾಯ್ ಕಡಪ ಬಂದಾಗ ಹೆಂಗ್ ಉಲಾಯ್ ಕಡಪುಡ್ರೆ ಪೂಜೆ ಮನ್ಪೆ ఈరోజు ఆ పొట్టు మంత్రవాది ఈరోజు కొంచెం ఉలాయ్ పాడరా జా యానులే బిడి ఈరే కోడ్ నమ్మ తాగತ್ತೆ జా ಕುಲ್ಲೆ ಕುಲ್ಲೆ ದಾದ కులు ఎందుకు అవు పిక్చర్ గీత అంత లేకనే
ಗೀತ ಗೀತನವರ ಮೋನ ದೂಪಾನ ಇಲ್ಲಿ ನಂಜಿ ಗೀತ ಎಂಚೊಂಡು ಗೀತ ಗೀತ ತಂದು ಭೂತ ಯಾನಿತ್ತೆ ಎಂಟ ಉಲ ಕಡ ಬಿಡುವೆ ತಿಳಿ ಟೆಕ್ನಿಕ್ ತಿಳಿ ಏ ಇಡಲ್ಲ ಎಂತ ಹೋಬಜಾ ಹೋಬಜಾ ಯಾನ್ ಎಕ್ಕಡ್ದಿಂಚಿ ಪಂಡ ಎನ್ನ ಪಾತ್ರ ಕೇಂಡಿಜಿ ಇವರ ಪಂಡ ನೆಡಿ ಕೇಂಡು ದಾದ ಪನ್ನಿದಾದ ಇತ ಕುಲೆ ಉಂದು ಪೊಣ್ಣುಗುಲ ಯಾನ್ ಅಲ್ದ ಪೋದು ಖಾಲಿ ಈತೆ ಪನ್ ದಾದಂದು ಯಾಲ ಇಲ್ಲ ಸಿಟಿ ಸೆಂಟರ್ ಪೋದು ಹಾ. ಅವಳು ಡಿಸ್ಕೌಂಟ್ ರೇಷ್ಮೆ ಕಾಂಜಿವರಂ ಪೂರ ಸೀರೆ ಸೇಲ್ಗೊಂಡು ಇಲ್ಲ ಎಲ್ಲ ಪೋದು ಒಟ್ಟು ಗಂಗೆ ಬನ್ನಿ ಅಲ್ಲ ರಾತ್ರಿ ಆಯ್ತು ಮಲಗೋಣ. ದಾದ ಲಂಗ ಬಾರ್ದು ಬಾ ಪತ್ರದ ಕುಲೆ ಮಾರ ಏ ಒಂಜೆ ಅಡೆ ದೀಪತ್ತೆ ಹೋಯ್ತು ಕೆಪ್ಟನ್ ಮಾರ ಗೊತ್ತು ಅಪ್ಪ ಕಡೆ ಕೇಳಿ ಸೈಡ್ ಅಂಚಿ ಎಕ್ಕಡ್ದಂಚಿ ಕೇನ್ ಹುಡ್ದೇನ್ ನೀನೆ ಕುಲತ್ತ ಮಂಡೆಡ್ದಾನೆ ಬ್ಯಾಂಡೇಜ್ ಇದಂದಿ ಯಾನು ಪತಿವ್ರತೆ ಪಾಪ ಕುಲೆ ಕಂಡನಿ ಪರದೈವ ಪಂದು ಇಲ್ಲಡು ಕಂಡನಿ ದಾತ್ರ ಪೊರ್ತುಡು ಬರಿದಿಲ್ಲದ ನವಿಲನ್ನ ನೊಟ್ಟಿಗೂ ಗುತ್ತೋಂದು ಏಪಲ ಪರೊಂದಿತ್ತಿ ಇನ್ನ ಕನಲಗ ಡೌಟಿ ಡೌಟ್ ಬರಂದೆ ದಿ ಅವಿ ಡೌಟ್ ಉಂಡತಿ ಯಾನೊಂದಿನ ರಾತ್ರಿ ತೆತ್ತಿಪ್ಪುನಗ ಮೇರಿನ ನೆತ್ತಿಗೆ ಕನಕದ ಸೋಂಟೆಡ ಹಾಕದ ಕೆರ್ನತಿ ಪಾಪ ಪುಂಜು ಏನ ಪಾಪ ಯಾನಪ್ಪನ ಕೋತು ಬಿಡ್ತೇವೆ ಆ ಪಲ್ ಸೈಡ್ ಒಂದು ಬ್ಯಾಂಡೇಜ್ ಇಂಚ ಬತ್ತಿನ ಗೊತ್ತಾಯ್ಜೆ ಒಂದು ಮಿತ್ ಮಾಡ್ನಿ ಇದಲ್ಲ ಆಸ್ಪತ್ರೆಯಲ್ಲಿ ಉಂಟಾ ಆಸ್ಪತ್ರೆ ಉಂಟು ಪಿ ಆರ್ ಸೆಟ್ರೇನ ವಾರನ ಓಲ್ ಮಾತ ಉಂಡ ದಿ ಹಿಂಗೆ ಮಂಡೆ ಚೋರು ಸಿಡುತ್ತೊಂದು ಪಾಪ ಎನ್ನ ಮಾತ್ರೆ ಮಿತ್ತಿದಿ ಇದು ಇದೆ ಒಂಚೂರು ಪೋತು ಕನಪರ ಪಾಪನ ಹೆಂಗಿನ ಬೋಪಿನಿ ವಾನಂದ ರಸಂತ ನಿನ್ನಂದು ಕುಲೆಯನ್ನು ಗೊತ್ತೇ ಆಪುಜಿ ಎಂಕೆ ಒಂದು ನಮ್ಮನೆ ಆಪುಂಡು ನಾನು ಉಲಾಡ್ತಿನ ಕುಲೆಕಲ್ ಬಿಡುವಾನ ಕುಲ ಕುಲಂಬೆ ಗೆದ್ದಿಂಡಿ ಒಂದು ಫ್ಯಾಷನ್ ಅವಿ ತವ್ಯ ಒಂದು ಫ್ಯಾಷನ್ ಏನಾಗೆ ಫ್ಯಾಷನ್ಗೆ ಒಂದು ಮಂತ್ರವಾದಿಲ್ಲ ಎಂಜ ಫ್ಯಾಷನ್ಗಳ ರೇಷನ್ಗಳ ಕಾಲ ವ್ಯತ್ಯಾಸ ವೆಚ್ಚ ರೇಷನ್ ತೂಕ ಕಮ್ಮಿ ಫ್ಯಾಷನ್ ಕುಂಟು ಕಮ್ಮಿ ఇది ಎನ್ನ ಒಂದು ಉಂಡಿ ಕರಿಮಣಿ ಐಕ್ ನಡುಟದ ಗ್ಯಾಪ್ ದೇಗೊರ್ಪನು ನಿನ್ನ ಕಾರ್ಯಮನೆ ನಿನ್ನ ಖಂಡನಿ ಓಲಕೊಂದು ಅಡಾವ್ದಿತ್ತೆ ಓ ರಾಮ ದೇವರೇ ಯಾನು ಈತಿ ಬೇಗ ಮುಂಡೇದು ಪೋಯೇನಾ ಮುಂದೆತ್ತು ನಿನ್ನ ಕಂಡ ಅಲ್ಲ ಅಯ್ಯ ಯಾನು ತೋರ್ತಿನಿಕ್ಲ ಎಕ್ಸ್ಪ್ರೆಷನ್ಕ್ಲ ಒಂಜೆ ಕೊಂಜಿ ಲಿಂಕೇಜ್ ಬೊಕ ಕಳನ ಡೌಟ್ ಬರಂದೆ ಖುಲ್ಲ ದಿ ಕುಲಿಕ್ಲೆಗೊಂಜಿ ಸ್ವತಂತ್ರವಾದ ಬದುಕುನ ಅವಕಾಶ ಉಂಟಾ ಪಾಪ ಪಾಪಯ್ಯ ಕುಲಿಕ್ಕಿಲ್ಲ ಜೀವನ ಪಂಡ ನೀರ್ದ ಮಿತ್ತಿದ್ರೆ ಕುಳ್ಳಿದ ಲೆಕ್ಕ ಅವು ಎಂಚ ಇದಕ್ಕ ಏರು ಬತ್ತದ ದರ್ಪಿರ್ದು ಗೊತ್ತಾಪುಜಿ ನೆಟ್ಟು ದರ್ಬಾರ ದಾದವರಿದ್ದ ನಾವಡೆ ಹಿಂಗ್ ಬರ್ಪಿ ಜನ್ಮ ದೊಂಜಿತ್ತುಂಡ ಯಾರು ಕುಲೆಯಾದ ಪುಟ್ಟು ಜಪ್ಪ ನಿನ್ನ ಕುಲ ಮಾರ ಹಿಂಗ್ಲಿಗೆ ಕುಲೆ ಪಡ್ಡ ಆತು ಸಸಾರತೆ ಹಿಂಗ್ಲಿಗೆ ಕುಲಿಕ್ಲಿಗೆ ನಿಗಳು ಕೊರ್ಸಗೊರ ಬಳಸದಿ ಇಪ್ಪರು ಅವೆಲ್ಲ ಈತಿ ಎಕ್ಸ್ಟ್ರಾ ರೈಸ್ ಬೋಡ ಅದಕ್ಕೇನು ಮರ ಕುಲ ಕರ್ಮ ಅವಕ್ಕೇನು ಜರ್ನಿಗಳು ಆಡಾಡಿ ಮಂಡೆ ಚಾಲ್ಪೋಚಿ ಮೂಲ್ಪುರ ವ್ಯವಸ್ಥೆ ಸರಿಕಟ್ಟುಂಡು ಮೇಪುರ ವಾರ್ಡನ್ ತೂಪೆ ನಮೆ ಆ ಕುಲೆಕ್ ಒಂಜ 23 ರೂಪ್ ನಂಬರ್ ಉಂಡತ ಅವು ತೂಲಗ ಪಾಸ್ ಒಂದು ಮಿನಿಟ್ ಆ ಕುಲೆ ನೈಟ್ ಮಾಡಿ ಹನ್ನೊಂದು 23 ನಂಬರ್ ಹೊಡೆದು ಕಾಲುಂಡದ ಹನ್ನೊಂದು ಕಡಪಡಿ ಅಂಡ ಗುಡ್ಸಿ ದೇಗಿ ದೇವಂಡ ಲೇಡೀಸ್ ಕುಲತ್ತೆ ಐಕೆ ಆಯ್ತು ಅಟ್ಯಾಚ್ ಬಾತ್ರೂಮ್ ಇದ್ದಿ ಅಟ್ಯಾಚ್ ಬಾತ್ರೂಮ್ ದಿಯಾರ ಯಾನೇನ ಪೂಂಜಾ ಲಾಡ್ಜ್ ಮಲ್ತಿನ ಮಾರಾಯ ವಾಮೇಟ್ ಮಾತ ಮುಂದೆ ದಾದ ಇಲ್ಲೇ ವಾಟ್ಸಪ್ ಈ ವಾಟ್ಸಪ್ ಒಂದು ವಿಡಿಯೋ ಬೋದು ನೀ ದಾದ ಕೆಮ್ಮಲ್ ಹೋಗ್ಕೊಡೋದು ಆಕ್ಸಿಡೆಂಟ್ ಆತು ನೀ
కొంచెం పల్సర్ బైక్ దా ఉండతి ఇన్నోవా కార్ దా అడికి పడడం పోతుంది అప్పయ్య ఇన్నోవా కార్ దా మండి ఉండతి టైర్ దానికి తిక్కుదు నక్కతుంది ನಂಬರ್ ರಿಜಿಸ್ಟ್ರೇಷನ್ ನಂಬರ್ ಜೂಮ್ ಜೂಮ್ ಅಲ್ಪ ಯಾ ಬುಡ YL 194256 ಅದು ಮಂತ್ರವಾದಿಲೆ ಯಾನ್ KL ಕೇಂದ್ರ ಒಂದು ವೈಯಲು ಯಮಲೋಕ ಓದ್ಯವ ಅವಲಾಟಿ ಆಪಿಸುಂಡ ಯಾರ್ ನನ್ನ ಚಡ್ಡಿ ಕದ್ದದ್ದು ಯಾರ್ ಅಲ್ಲ, ನನ್ನ ಚಡ್ಡಿ ಕದ್ದದ್ದು ಕೆಂಪಿದ್ದಲ್ಲ ಉಂಟಲೆ? ಎಲ್ಲ ಒಟ್ಟದ್ದು ಗಟ್ಟಿಯೇ? ಕುಲತ್ತೋದಿ ರಿಂಗ್ ಟೋನ್ ತು ಇಮಿಡಿಯೇಟ್ಲಿ ಯಾನುಲ್ಲತ ಕಮಲ ಟೆನ್ಷನ್ ಮಲ್ಪಡ್ಸಿ ಹಾವು ವ್ಯವಸ್ಥೆ ಮಲ್ಪೆ ಮೆಲ್ಲ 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 ತುಯ್ಯರೇ ಮಂತ್ರವಾದಿಲೆ ತುಯ್ಯೆ. ಅವಳು ಆಕ್ಸಿಡೆಂಟ್ ಆತುಂಡು ರಡ್ಡು ಬಾಟೆ ನೆತ್ತೇರು ಬೋಡು ಅಕಲು ಕೇರೊಂದುಲ್ಲೇರು ಮೊಕಲು ಒಂಜಿ ಮಾನವೀಯತೆ ತಿಳಿ ಈ ರೊಂಜುಲ್ಲಾರ್ ಒಂಜಿ ಕಲ್ಲಿನ ವಿದ್ಯೆನ ಎಟ್ಟಿ ಬೇಲೆ ಯೂಸ್ ಮಲ್ಪಲೆ ಮೊಟ್ಟದಿನ ಕತ್ತು ಅಂದ್ ಹಾ. ಹೆಂಗ್ ನಿನ್ನ ಪಾತ್ರಲ್ಲ ಕುಲತ ಪಾತ್ರಕ್ಕೆ ಎಂದು ಬಾರಿ ಮನಸ್ಸು ಬೇಜಾರಾಗ್ಯ ಯಾನಿ ತೋರ್ತು ಕಾಸುಗೋಸ್ಕರ ಎನ್ನ ಕಲ್ತಿನ ವಿದ್ಯೆಡಿ ಯಥೇತ ಸಂಸಾರನು ಪಡಿ ಮಲ್ತದೆ ಆಹಾ. ಅಂಚ ಮಾತೇರ್ಲ ಉಳ್ಳೇರಂದ ಅತ್ತು ಕೆಲವೇ ರೂಪಾಯಿ ರಂಚನೆ ಅಲ್ಲ. ನಾನೊಂದು ವಿಷಯ ಹಾ. ಮಾತೇರ್ಲ ಔದಾನ ಒಂದು ದಾನ ಅಂತ ಬಂದ್ಪೇರು ಹಾ. ಅಂಡ ನೇತ್ರದಾನ ಐಕನೆಕ್ ಪೋಪುನಕಲು ಹಾ. ರಕ್ತದಾನದ ವಿಷಯ ಪಾತ್ರ ದಯಬಂಡ ರಕ್ತದಾನ ಮಲ್ತನ ನಮ್ಮ ನೆತ್ತೆರ್ ಕಮ್ಮಿ ಆದ ನಮ್ಮ ಸೈಪಾಂದ್ ಎನ್ನುವೇರು ಸಮ ಅಂಡ ನೆತ್ತೆರ್ ದಾನ ಮಲ್ತನ ದಾಂಡ ಹಾ. ಮನುಷ್ಯನ ಅನಾಥ ಎಡ್ಡಾಪೆ ಹಾ. ಆತ ಡಾಕ್ಟರ್ಲ ಬಂದ್ಪೇರು ಹಾ. 24 ಗಂಟೆದಲ್ಲ ನೆತ್ತೆರ್ ಜುವದಲ್ಲ ಬರ್ಪುಂಡು ಕುಸಿಯಾಣಂಕ್ ಹಾ. ಐಕೆ ಹಾ. ಯಾನ್ನಲ ಒಂಜಿ ಬಾಟ್ಲುಂಡೋ ಮಂತ್ರವಾದಿಲೆ ಹಾ. ಈ ರೊಂಜಿ ಕೊತ್ವರ ನನ್ನ ಎಲ್ಲೆ ಕೊಡ್ಲ ಒಂಜಿ ವೆರಿ ಗುಡ್ ಒಂದು ದಾದೊಂದು ನೆತ್ತೆರು ನೆತ್ತೆರು ಹಾ. ಎಂಗ್ಲಿಗೆ ಕುಲೇಕಲಿಗೆ ನೆತ್ತೆರು ದಾಯಗಪ್ಪ ಫೋನ್ ಬರ್ತೀನಿ ಅಥವಾ ಆಕ್ಸಿಡೆಂಟ್ ಅಂಡ್ ರೆಡ್ ಬಾಟ್ಲ್ ನೆತ್ತೆರ್ ಬೋರ್ಡ್ ಅವು ನೆತ್ತೆರು ಅತ್ತಪ್ಪ ಒಬ್ಬಕ ಒಂದು ವಿಷಯದಾದ ಗೊತ್ತುಂಟು ಎನ್ನ ಫ್ರೆಂಡ್ ಕಮಲ್ ಉಳ್ಳತಿ ಅಲ್ಲಿಂಚ ಪತೀರ್ పోయిని అల్లంచ ఇల్లాడు ఇది పట్నా జగిల్ అట్లా నువ్వులా లేప్పర ఇది ఆల్నొట్టు కాలిన ఫ్యామిలీలో పూరా కులే కుల్ల బర్ప అయితే రడ్డు పుంజు కులే కులే బర్రా పుజి ಹೌದಾನೆ? అట్లకి దూరా ಅಂಚತ್ತೆ ರಡ್ಡು ಫ್ರೆಶ್ ಕುಲೆ ಬೋಡಿಗೆ ಈ ಕುಲತ ಮಂತ್ರೋದ್ನ ಕೈತಲ್ ಬತ್ತದ ಕುಲ ಬೋರ್ಡ್ ಒಂದು ಮನ್ಪಾತ ಬೋಜ ಏತೋ ಕುಲಕುಲು ಅನಾಥ ಶವಾದ ಬುರ್ರೆ ಬಲ್ಲಿ ಅಕುಲ ಭವಿಷ್ಯ ವೃದ್ಧಿ ಆವಡು ಅಕುಲ ದೇಶಕ್ಕೆ ಮಾದರ ಕುಲೆ ಆವಡು ಪನ್ಪುನ ಕಾರಣಕ್ಕೋಸ್ಕರ ಹಾಸ್ಟೆಲ್ ಕಟ್ಟದ ದೇಶಕ್ಕೆ ಮಾದರಿ ಅಪ್ಪನ ಬೇಲೆ ಮಲ್ದಿನಿ ಏರು ಏರಿ ಎಂಕುಲತ ಆತೆತ್ತು ಕೋಡಿಡು ಗುಡ್ಡಡು ಅವಳು ಮೂಲು ಕಾರ್ದಡಿಡು ಮಾತು ಕೋಡಿಡ್ಲ ಕುಲಕುಲ್ ರಾಸಿ ಬುದ್ಧಿತ್ತ ಮಾತೆಲ್ಲ ಬೆಜಿದ ಕಂತದ ಅಕ್ಲಿಗೆ ಮುಕ್ತಿ ಕಂತು ಕೊರ್ನಿ ಏರು ಏರಿ ನಂಕುಲತ ಇನಿ ಕಮಲನ್ ಇಲ್ಲಾಡು ಹಾ. ಪಟ್ನಾ ಜಗಿಲ್ ಬಲಸ ದೀತನ ಇತ್ತಿನೇ ಸೈತದು ಹಾ. ಫ್ರೆಶ್ ಕುಲೆ ಅದು ಹಾ. ಸಮಾ ಪೆಟಕಾಯ ಭಕ್ತನಿ ಏರಿ ನಿಕುಲತ ಪಂಚಶಕ್ತಿ ಮಿಜಾರ್ ಮಕ್ಕಳ ಪೊಲಬು ಸುರು ನೋಲ್ತನ್ಗ ಐದು ಬಕ್ಕ ತೀರ್ ಬಗ್ಗೆನ್ಗ ಪುದರ್ ಬಂದು ಸಂಕೇತ್ ಕುಲಾಲ್ ಬೇಡ್ಮಾನ್ ಸುರೇಶ್ ಶೆಟ್ಟಿ ಪರಪ್ಪು ರಂಜಿತ್ ಸಾಂತೂರ್ ಮುಂದರಂಗಡಿ ವಿಶ್ವನಾಥ್ ಶೆಟ್ಟಿ ತೋಡ ಜಯಕರ್ ಬೈಲೂರು ಆರ್.ಕೆ. ಬೇಳುವೈ ತೀರ್ ಬಗ್ಗೆನ್ಗ ಸುರುಟು ವಿಜಯಣ್ಣ ನಮಸ್ಕಾರ ಅಲ್ಲ ಜಿ ಸಾಧಾರಣ ಮಂತಾರೆ ಈ ಸರ್ತಿ ಒಂದು ಕಾನ್ಸೆಪ್ಟ್ ಹೊಲ್ತೀನಿ ಐಡಿಯಾ ಇಂಜಿನಿಯರ್ ನಾವು ಒಂದು ವೇಷ ಬರಬಾಂಡ ಒಟ್ಟಿ ಕುಲ್ಲದ ಬರತ್ತಿದ್ರು ಒಟ್ಟು ಕುಲೆ ಅಂದ ಕುಲ್ಲುದು ಕುಲ್ಲೆತ ವಿಷಯ ಬಂತು ಓಕೆ ಆ್ಯಕ್ಟ್ ನಾಟ್ ವೆರಿ ಗ್ರೇಟ್ ಬಟ್ ನಿಖಲ್ ಒಂಚೂರು ಈ ಸರ್ತಿ ಬಂಗದ ಎತ್ತರ ಎನ್ನಿಲ್ಲ ಒಂದು 2 ಜನ ಆ ಟೀಮೇಟ್ ಮೇರ್ ಮೇಕಪ್ ದಾರೆ ಹಾಂ ಅದು ಮಸ್ತ್ ಕೆಲಸ ಹತ್ರ ಯಾರು ಕುಡುಂಜಿ ಮೇರ್ ಮ್ಯೂಸಿಕ್ ಮ್ಯೂಸಿಕ್ ಆರ್.ಕೆ. ಬೇಳುವೈ ಆಮೇಲೆ ಓವರಾಲ್ ಓಕೆ ಆ್ಯಕ್ಟ್ ಒಂಚೂರು ನಾಟಕ ಎಲ್ಲ ಕಾಂಡು ಪಂಚಸ್ ಕಮ್ಮಿ ಆಗ್ತದೆ ಮೀಸೆ ಊರು ಒಂಚೂರು ಕನ್ಫ್ಯೂಷನ್ ಮೀಸೆ ಬುಡ ಪಂಚಸ್ ಅದ ಸಂಬಂಧ ಮೀಸೆ ಬುಡ ಮಲಚಿ ವೆಲ್ ಟ್ರೈಡ್ ಐ ಥಿಂಕ್ ಅನ್ ಓಕೆ ಆ್ಯಕ್ಟ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಮೇಲೆ ವಿಜಯಣ್ಣ ಡಾಕ್ಟರ್ ಶಿವಶರಣ್ ಚಟ್ರ ಕಾನ್ಸೆಪ್ಟ್ ಒಂಚೂರು ಕಾಂಪ್ಲಿಕೇಟೆಡ್ ಇತ್ತು ಮಾತ್ರ ಒಂಜಿ ಹೆಂಗೆ ಖುಷಿ ಆಯ್ತು ನಿಕಲು ಸುರುಕೆ ನಿಕಲು ನಮ್ಮ ಮೇಕಪ್ ದಾರೇನ ಸ್ಟೇಜಿಗೆ ಮ್ಯೂಸಿಕ್ ದಾರೇನ ಸ್ಟೇಜಿಗೆ ಲೇತಾರೆ ದಟ್ ಶೋಸ್ ದ ಟೀಮ್ ಸ್ಪಿರಿಟ್ ಒಂಜಿ ಎಡ್ಡೆ ವಿಶ್ವ ಇದನ್ನ ಕಾಸ್ಟ್ಯೂಮ್ ವಾಸ್ ಫ್ಯಾಂಟಾಸ್ಟಿಕ್ ಆ ಗಡ್ಡ ಆವಡು ಕುಜಾಲ ಆವಡು ಭಾರಿ ಶೋಕ್ ಆದಿತ್ತು ಆರು ಇತ್ತೆಲ್ಲ ದಾಯಿಗೆ ಬೈರಸಡು ಬತ್ತೆರು ಗೊತ್ತಾಬ್ಜಿ
ರಜೆ ಸಲ್ಮಾನ್ ಖಾನ್ ಲೆಕ್ಕ ನನ್ನ ಬಾಡಿ ತೋಜವರು ಅವೇ ವಿಜಯ್ ಪಣಿ ಲೆಕ್ಕನೆ ಪೊಯ್ ಸರ್ತಿ ಇದ್ದು ಈ ಸರ್ತಿ ಯು ಆರ್ ಬೆಟರ್ ಅಂಡಲ್ಲ ಸುಮಾರು ಇಂಪ್ರೂವ್ಮೆಂಟ್ ಆರೆಂಡು ವಿಷಯ ಇಂಚನೆ ಇಂಪ್ರೂವ್ಮೆಂಟ್ ಒಂದು ಪ್ಲೇ ಈ ಸರ್ತಿ ಬೊಕ್ಕಲ ಜಾಸ್ತಿ ಪಂಚಸ್ ಇತ್ತಂದೆ ಫ್ಲೋ ಎಡ್ಡೆ ಇರ್ಬೋದು ಕಾನ್ಸೆಪ್ಟ್ ಇರ್ಮುಟ ಇಯರ್ಲ ಈ ಕುಲೆತ ಹಾಸ್ಟೆಲ್ ಕೇಂದ್ರಜಿ ಒಂದೊಂದು ಬೇತೇನೊಂದು ಐಡಿಯಾ ಮಂತಿದ್ದಾರೆ ಆಕ್ಚುಲಿ ಹಾನಿ ಹಾಸ್ಟೆಲ್ ಶೆಡ್ಯೂಲ್ ಪಾತ್ರ ಇತ್ತು ಹಾಸ್ಟೆಲ್ ಪಾತ್ರ ಪೋಯನೆ ಕುಲೆತ ಪೋಡಿಗೆ ಕುಲೆತ ಒಂದು ಹಾಸ್ಟೆಲ್ ಇತ್ತು ಸೊ ಆ ವಿಷಯ ಕುಲೆಕ್ಲೆಗ್ ಹಾಸ್ಟೆಲ್ ವೆರಿ ನೈಸ್ ಆಲ್ ದಿ ಬೆಸ್ಟ್ ವಿಶ್ ಸೊಲ್ಮಲು ತೀರ್ಪುಗಾರರೆಗ್ಲ ಅಭಿನಮಲ್ತಿನ ಕಲಾವಿದರೆಗ್ಲ ಪ್ರಾಯೋಜಕರೆಗ್ಲ ತೂಯಿನ ನಿಖಲೆಗ್ಲ ಸೊಲ್ಮೇರ್ ಪಡೋದು ಇನಿತಿಯ ಗೆಡ್ದಾಗಪ್ಪ ಕೊಡಲಾತ ನಮ್ಮ ಕುಸಾಲ್ದ ಪೆರ್ಮೆದ ಕಲಾವಿದರು ಬರ್ರಲ್ಲ ನಿಖಲಿನ ಬಂಜಾರ ತೆಲ್ಪಾರೆಲ್ಲ ತಯಾರಾದ ಪ್ಲೇ ಮಾತೆರೆಗ್ಲ ಸೊಲ್ಮೇರ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.